welcome back to my YouTube channel. Yani kukku chandrali bokka ini kukku puli munchi kajip mantondulle. Yan recipe share manpanattu. Yan encha manpapannikle tupave. Itte mango season. ಪ್ರತಿಯೊರು ಏನಿರಲ್ಲ ಕುಕ್ಕುದ ರೆಸಿಪೀಸ್ ಐ ಬೊಕ್ಕ ಕುಕ್ಕು ಚಂದ್ರಲಿ ಕುಕ್ಕು ಗಜಿಪು ಅವೇ ಜಾಸ್ತಿ ಮಸ್ತ್ ಯಮ್ಮಿ ಆದಿಪ್ಪು ಎಂಕಂತೂ ಮಸ್ತ್ ಇಷ್ಟ ಕುಕ್ಕು ಪಂಡ ಅಂಚೆ ನೀನಿದ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕಾ ಫಸ್ಟ್ ನಮ್ಮ ಕುಕ್ಕು ಪೆಜ್ಜರೆ ಪೋಯಿ ಇಂಕ್ಲ ಮರತ ಕುಕ್ಕತ್ತು ಬೇತಕ್ಲ ಮರತ ಉಂಡ ತೂಕತ್ ಇತ್ತ ಲೇಟ್ ಆಂಡ್ ಪೆಜ್ಜಿದೇರೆಜ್ಜೊಂದು ಗೊತ್ತುಜ್ಜಿ ಬೇತೇರ್ಲ ಪೆಜ್ಜಿದೇರಿಂದ ಇಪ್ಪುಜಿ ಇತ್ತೆ ನಾತ ಪೆಜ್ಜೊಂದರ್ಕ ಎಂಡ ಈತ ಕುಕ್ಕೊಂಡು ಎಡ್ಡೆ ಕುಕ್ಕು ಪೂರ ನೆಕ್ ಪಾರ್ದೆ ಇಂದು ಎಡ್ಡೆ ಉಂಡು ಕುಕ್ಕು ಇಂದು ಕಾಟು ಕುಕ್ಕು ಇಟ್ಟಾನು ಚಂಡ್ರಲಿಗ್ ಒಂಜಿ 6-7 ಕುಕ್ಕು ತೆತ್ತೊನ್ವೆ ಯಾವು ನೆನ್ನಿತ್ತೆ ಪೂರ ಚೋಲಿ ದೆತ್ತದು ಕೊರಂಟ್ ನೆಕ್ ಪಾಡುವೆ ಚೋಲಿ ನೆಕ್ ಪಾಡುವೆ ಕೊರಂಟ್ ನೆಕ್ ಪಾಡುವೆ ఇట్లా రస ఎప్పుడు టైం పొంచుడు ఇట్టకు ఉప్పు పారదు కొంత ఉప్పు పారదు నేను క్యూచోడు ನಾನು ಇತ್ತ ಮಸಾಲೆ ಗ್ರೈಂಡ್ ಮಂತ್ ಕಾಣದ ಕೆಂಪು ಮುಂಚಿ ಪಾರ್ದು ಕಡಿತೀನಿ ಕಾಯಿ ಮುಂಚಿ ಪಾರ್ದು ಕಡೆದ್ ಮನ್ಪೇರು ಮಸಾಲೆ ಪಾರ್ದು ಐವಕ್ಕ ಪಿರೋರ ಕ್ಯೂಚೋಡಿಂಚ ಐವಕ್ಕ ಚೂರು ನೀರ್ ಬೋಡಣ ಪಾಡಲಿ इते काजी कुक्कु मोर्गा यान इंच मोर्नी पंद तुपावे कोरंटे मात्र पुली मुंच कच पंद पेर अंड इंग्ले इंच गीर्द चोली न पाडवा चोली सोकु चीपेन्नंदु ऐबोक नेटे बागा मनपोडु ಚಂಡ್ರಲಿ ಆಂಡ ಐ ಕೊಂಚ ಒಗ್ಗರಣೆ ಪಾಡ್ರೆ ಬಾಕಿಂಡು ಅಪ್ಪಗ ಒಂಜಿ ಕುಕ್ಕು ತಿನ್ಕ ಕಾಟು ಕುಕ್ಕು ಎಲ್ಲಿ ಎಪ್ಪುಂಡು ತಾ ಚೀಪ್ ಎಪ್ಪುಂಡು ಮಸ್ತ್ ತಿನ್ನರಪ್ಪುಂಡು ಕುಕ್ಕು
ಯಾನೆ ನಿಂಚ ಮೂರ್ದೆ ಇಂಚ ಭಾಗ ಮಂತದಿನಿ ಚಂಡ್ರಲ್ಲಿ ರೆಡಿ ಅಂಡ್ ಒಗ್ಗರ್ನೆ ಪಾರ್ದೆ ಮಿತ್ತು ಕುಕ್ಕು ಉಪ್ಪು ಪಾರ್ದು ಬೇಯರದಿತ್ತೆ ಮಸಾಲೆ ಪಾರ್ದೆ ಕೊದ್ದಿಯೊಂದು ಬೊಕ ಚೂರು ಬೆಲ್ಲ ಪಾರ್ದೆ ಬೆಚ್ಚ ಬೆಚ್ಚ ಕುಕ್ಕುದ ಪುಳಿ ಮುಂಚಿ ರೆಡಿ ಆಂಡ್ ಒಂದು ಅರತಿ ಬೊಕ್ಕ ಚೂರು ಗ್ರೇವಿ ಹಾಪುಂಡು ಗಟ್ಟಿ ಹಾಪುಂಡು ಅಂತೆ ಇತ್ತೆ ಒಂತೆ ನೀರು ಉಂಟು ಇತ್ತೆ ಕುಕ್ಕುದ ಚಂಡ್ರಲಿ ಬೊಕ್ಕ ಕುಕ್ಕು ಪುಳಿ ಮುಂಚಿ ಕಜಿ ಪಾದ್ ಇತ್ತೆ ವನಸ್ಗೆ ರೆಡಿ ಇತ್ತೆ ಕುಕ್ಕುದ ಚಂಡ್ರಲಿ ಬೊಕ್ಕ ಕುಕ್ಕು ಕಜಿ ಕೂಡ ವನಸುನ್ಕ ಇತ್ತೆ ತುಳುನಾಡದ ಫೇಮಸ್ ರೆಸಿಪಿ ಕುಕ್ಕು ಚಂಡ್ರಲಿ ಇತ್ತೆ ಮೂಲು ಕುಕ್ಕು ಜ್ಯೂಸ್ ಮನ್ಪೆರೆ ಕುಕ್ಕುದ ಮಾಂಸ ಬೊಕ್ಕ ಐಕ್ ಸಕ್ಕರೆ ಪಾರ್ದು ಬೊಕ್ಕ ಏಲಕ್ಕಿ ಪಾರ್ದು ನೀರು ಪಾರ್ದು ಗ್ರೈಂಡ್ ಮನ್ಪುಗ ದಪ್ಪ ಬೋಡಾಂಡ ಒಂತೆ ನೀರು ಕೊಟ್ಟೊಲಿ ಒಂತೆ ತೆಳು ಬೋಡಾಂಡ ಒಂತೆ ಜಾಸ್ತಿ ನೀರು ಕೊಟ್ಟೊಲಿ ಯಾನು ತೆಳುದಿತ್ತೆ ಇಂಕ ದಪ್ಪ ಮಸ್ತ್ ಇಷ್ಟ ಹೆಚ್ಚು ಯಮ್ಮಿ ಮ್ಯಾಂಗೋ ಜ್ಯೂಸ್ ಇತ್ತೆ ಮೂಲು ಬಯ್ಯಗ್ ಕಾಂಡೆ ಕಲ್ತಪ್ಪ ಮಂತಿತ್ತ ಐತ ಒಂತೆ ಇಟ್ಟು ಒರಿತಿತ್ತನ ಇತ್ತೆ ಬಯ್ಯಗ್ ಚಾಗಾಪುಣೊಂದು ಐನಿತ್ತೆ ಮೈತೊಂದುಲ್ಲೆ ಕಲ್ತಪ್ಪ ರೆಡಿ ಆತಂಡು ಯಾನ ಬಯ್ಯದ ಕಾಫಿ ಪರೋಡಾತಿ ಕಾಫಿ ಪರ್ಪು ಜಾನ್ ಪೇರ್ಗು ಚೂರು ಪ್ರೋಟೀನ್ ಪಾರ್ದು ಪರ್ಪುನಿ ಅಂಚನೆ ಕಲ್ತಪ್ಪ ಉಂಡತಾ ತಿನ್ಕ ಕಲ್ತಪ್ಪ ರೆಡಿ ಆತಂಡಿ ಮುಲನ್ ಪೇರ್ ಬೆಚ್ಚ ಅರದಿತ್ತೆ ಚೂರು ನೆಕ್ಕೆ ಅಂಡ್ ಪ್ರೋಟೀನ್ ಪೊಡಿ ಪಾಡೊಂದುಲ್ಲ ಒಂದು ಚಾಕ್ಲೇಟ್ ಫ್ಲೇವರ್ ಪರ್ಲೆ ಸೋಕಾಪುಡು ಯಾನ ದಾದ ತಿನ್ನರೆ ಪೋನಲ ರೆಡಿ ಆಪ್ನ ಬಂಡಂಬಿ ಫಸ್ಟ್ಗೆ ಮುನ್ನ ಬಾ ದಾದ ಶೆಕೆಟ್ ತಡೆ ಪೂಜಿ ಕಲ್ತಪ್ಪ ಕಲ್ತಪ್ಪ ನನಗೆ ಮಸ್ತ್ ಇಷ್ಟ ತಿಂಡಿ ತಿನ್ಪೇನ್ ಆಂಡ ಹಿಡಿದು ಮ್ಯಾನ್ ವಿಡಿಯೋ ಮುಗಿಪೊಡತ್ತ ಕ್ಲೇನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ದಿಕ್ಕು ಆತ್ನೆಟ ಟೇಕ್ ಕೇರ್ ಬಾಯ್